ಬ್ಯಾಂಕ್ ಆಫ್ ಬರೋಡದ ಜೊತೆಗೆ ವಿಲೀನವಾದ ವಿಜಯ ಬ್ಯಾಂಕ್ ಜನರಲ್ ಮ್ಯಾನೇಜರ್ ಆಗಿದ್ದ ಸುಜಯ ಯು ಶೆಟ್ಟಿ ಸ್ಟೇಟ್ ಬ್ಯಾಂಕ್ ಮುಂಬೈನ ಅಡಿಷನಲ್ನ ಚೀಫ್ ವಿಜಿಲೆನ್ಸ್ ಆಫೀಸರ್ ಆಗಿ ಬಡ್ತಿಯನ್ನ ಹೊಂದಿರುವ ಹಿನ್ನೆಲೆಯಲ್ಲಿ ಅಖಿಲ ಭಾರತ ತುಳು ಒಕ್ಕೂಟದ ವತಿಯಿಂದ ಮಂಗಳೂರಿನ ಜ್ಯೋತಿ ವೃತ್ತದ ಬಳಿ ಇರುವ ಬ್ಯಾಂಕ್ ಆಫ್ ಬರೋಡಾ ಮಂಗಳೂರು ವಲಯದ ಕಚೇರಿಯಲ್ಲಿ ಸನ್ಮಾನ ಕಾರ್ಯಕ್ರಮ ಇಂದು ನಡೆಯಿತು. ಈ ವೇಳೆ ತುಳು ಒಕ್ಕೂಟದ ಮುಖ್ಯಸ್ಥ ತಾರಾನಾಥ ಶೆಟ್ಟಿ ಮಾತನಾಡಿ, ಸುಜಯ ಯು ಶೆಟ್ಟಿಯವರು ತುಳು ಭಾಷೆ ಸಂಸ್ಕೃತಿಗಳಿಗೆ ಸಾಕಷ್ಟು ಪ್ರೋತ್ಸಾಹವನ್ನ ನೀಡಿದ್ದಾರೆ. ಅವರ ಸಾಧನೆಗೆ ಇನ್ನಷ್ಟು ಮನ್ನಣೆ ಸಿಗಲಿ ಎಂದರು. ಮುಲ್ಕಿ ಕರುಣಾಕರ ಶೆಟ್ಟಿ ಮಾತನಾಡಿ, ಸುಜಯ ಶೆಟ್ಟಿಯವರಂತೆ ತುಳು ಅಭಿಮಾನಿಯ ಅಧಿಕಾರಿಗಳು ತುಳುನಾಡಿನಲ್ಲಿ ಸೇವೆಯನ್ನ ಸಲ್ಲಿಸಬೇಕು ಎಂದರು. ಕಾರ್ಯಕ್ರಮದಲ್ಲಿ ಪಿಎ ಪೂಜಾರಿ, ಪ್ರದೀಪ್ ಆಳ್ವ ಕದ್ರಿ, ಮುಲ್ಕಿ ಸಂಜೀವ ದೇವಾಡಿಗ ಉಪಸ್ಥಿತರಿದ್ದರು. ಭಾರಿ ಖುಷಿ ಬಂದ ಈ ಮೇಡಮ್ನ ಈ ಸುಂದರಾಂಶ ರಸ್ತೆ ಇನಾಗ್ರೇಷನ್ ಬರ್ತಿದ್ದಾರೆ. ಬತ್ತಿನತ್ತ ಆನೆ ಈ ಪೂರಾ वो डॉक्यूमेंट ಮೂಲತ ಅಡ್ರೆಸ್ ಇತ್ತು ನಾವಿನ್ ಪೂರಾ ಚೇಂಜ್ ಮಾಡ್ತೀವಿ. ಯಾನ್ ಬಂದು ಡಿಸಿಷನ್ ಇಂಚಾಗಿ ತಂದಿನಕ್ಕೆ ಒಂದು ಉದಾಹರಣೆ ಯಾನ್ ಮಸ್ತ್ ಎಕ್ಸಿಕ್ಯೂಟಿವ್ ತೂತೆ ಇಂಚಿನ ಒಂಜಿ ಎಕ್ಸಿಕ್ಯೂಟಿವ್ ಯಾನ್ ತೂತಿನಿಜಿ ಇಂಚಿನ ಒಂಜಿ ಎಕ್ಸಿಕ್ಯೂಟಿವ್ ನನ್ಲ ಈ ಬ್ಯಾಂಕ್ ಬತ್ತನ್ನ ಮಾತ್ರ ಬ್ಯಾಂಕ್ ಅಭಿವೃದ್ಧಿ ಆಗ ಚಾನ್ಸ್ ಉಂಡು. ಬೊಕ್ಕ ಗ್ರಾಹಕರ್ಲ ಮಸ್ತ್ ಮೇಡಮ್ ಬಗ್ಗೆ ಮಾತೆಲ್ಲ ಬಾರಿ ಎಡ್ಡೆ ಒಪಿನಿಯನ್ ಕೊಡ್ತೇವೆ. ಯಾರಿಗೆ ಒಂಜಿ ಇಂಚಿನ ಒಂಜಿ ಕೆಲಸಕ್ಕೆ ಯಾರಿಗೆ ಒಂಜಿ ಪ್ರಮೋಷನ್ ತಿಕ್ಕೊಂಡು ನಾ ದೇವರ ನಟ್ಟೊಂದು ಅವರಿಗೆ ತುಂಬದ ಭವಿಷ್ಯಲ ಇಂಚಿನ ಎಡ್ಡೆ ಒಂದು ಎಂಗಳು ಆಶೆ ಒಂದು ಮಲ್ಪ ಸಮಾಜ ಸೇವೆದ ಬಗ್ಗೆ ಮಕ್ಕಳಿಗೆ ಎತ್ತು ಕಾಲೇಜ್ ಎಂಕ್ಲ ಬಾರಿ ಖುಷಿ ಅಂడి ಯಾನ್ಲ ಎನ್ನೆಲ್ಲ ಆಲೋಚನೆ ಮಾಡ್ಕೊಂಡ್ರೆ ರೀತಿ ಬಗ್ಗೆ ಬ್ಯಾಂಕ್ ಅಂದತ್ತೆ ನಾ ಪರ್ಸನಲ್ ಆಗ್ಲ ಇಂಕ ಮಸ್ತ್ ಆಶೆ ಸುಮಾರು ಡೊನೇಷನ್ ಪೂರ ರೆಗ್ಯುಲರ್ ಮತ್ತೊಂದು ಪನ್ಪೂಜಿ ಅಂಡ ಎಂಕ ಒಂಜಿ ಅವು ಖುಷಿ ಕೊಡ್ಕೊಂಡು ಸೊ ಎಂಕ್ ಏಪ ಒಂಜಿ ಎಲ್ಲೆಲ್ಲ ಎಡ್ಡೆ ಕೆಲಸ ಮಾಡ್ಕೊಂಡ ಚಾನ್ಸ್ ತಿಕ್ಕನು ಈ ತುಳು ಒಕ್ಕೂಟದ ಯಾವ್ದು ಬೇತೆ ಹೋಗಿ ವಿಜಯ ಬ್ಯಾಂಕ್ದ ತುಂಬುದ ವಿಜಯ ಬ್ಯಾಂಕ್ ನಡೀತು ಇತ್ತೆ ಬ್ಯಾಂಕ್ ಆಫ್ ಬರೋಡ ಏನು ಪೂರಾ ಪ್ರಯತ್ನ ಪಡೆಯಕ್ಕೆ ಕ್ಯಾನ್ ಇಮಿಡಿಯೇಟ್ ಮಲ್ತು ಕೊರಿಯರೆ तो एन्न बक अभ्यास पड्ड ओला पेंडिंग दीपन क्रमने इज्जी यान रात्रि एते गंटे आवड कोड्यान कोनग 10 गंटे आतु ओ पेपर डेंचिन बैद नन्न टेबल गा यान क्लियर मल्ते पोकु यान पेंडिंग दीप पोकने क्रम जान चैन केस ಅಂತ ಬೇಗ ಬೇಗ ಆತು तो इंग मस्त खुशी अंड निकला नेंजी ನೆನಪು ದೀತೆ ನಡೆ